Namaskara, Mathiregla. Welcome back to the channel. This is Karthis from Karthis Vlogs. Mathirla incholaru. And last vlog observe mantidara. Ya namaskara la pantiji. Welcome back la pantiji. See the vlog and start mantu budte nikulela notice mantidu jaru. Orila pantijaru. Ira namaskara olunadu. Ya namaskara ne pantiji. Welcome back la pantiji. Sudden adu vlog and start mantidini. Onje unde onje speed start mantidini. Ini kaane the vlog av daipanda. ಶುಕ್ರವಾರ ಬಯ್ಯ ಒಂಜಿ 5 ಗಂಟೆ ಆತುಂಡು ಟೈಮು ಇದು 5 ಗಂಟೆಗೆ ಪಿರ ಏನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಯಪಂಡ ಕಾಂಡಿದ ವ್ಲಾಗ್ ಆತು ಎನರ್ಜಿ ಇತ್ತಿಜಿ ಬೊಕ್ಕ ಎಂಡಾನಾಗ ಒಂಚೂರು ಎನರ್ಜಿ ಬತ್ತಂಡು ಬಟ್ ಸ್ಟಾರ್ಟ್ ಮನ್ಪುನಾಗ ಪೂರ ಆತು ಪೂರ ಎನರ್ಜಿ ಇತ್ತು ಜೊತೆ ಸೊ ಒಂಜಿ ಡಿಸಪಾಯಿಂಟ್ ಇತ್ತು ಮನಸ್ಸುಡು ಸೊ ಒಂಚಾದಿತ್ತೆ ಎನರ್ಜೆಟಿಕ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಹೆಂಗೆ ಗೊತ್ತಿಜಿ ಒಂದು ವ್ಲಾಗ್ ಇನ್ನೇ ಎಂಡ್ ಆಪುನ ಅಥವಾ ಎಲ್ಲೇ ಕಾಣೆ ಪುಟ್ಟ ಪೋಪುನ ಗೊತ್ತಿಜಿ ಬಟ್ ಡೈಲಿ ವ್ಲಾಗ್ಸ್ನ ಮೋಟೋ ದೀವೊಂದೆ ಅಂಚಾದ ವೀಡಿಯೋಸ್ ಮಲ್ತೊಂದುಲ್ಲೆ ಡೈಲಿ ಪಾಡೊಂದುಲ್ಲೆ ನಿಕಲೆ ಖುಷಿ ಒಂದುಂಡ ಇಜ್ಜಪ್ಪಲ್ಲಿ ನಿಕಲೆಗ್ ಡೈಲಿ ವ್ಲಾಗ್ಸ್ ಪಾಡಿ ಬೊಕ್ಕ ವ್ಯೂಸ್ ಕಮ್ಮಿ ಆತುಂಡು ದಾನೆ ಬೋರ್ ಆದಿತ್ತಿನ ಪಲ್ಯಾಂಡ್ ಇತ್ತು ತಾನೇ ನಮ್ಮ ಮಂಡೆ ಗೊಂಚಿ ಜೋಕ್ ಪೋತುಂಡು ಆ ಜೋಕ್ ಎಂಕ್ ಆ ಜೋಕ್ ಗೊಂಚಿ ಪಾರ್ಟ್ನರ್ ನಮಗೆ ಆಯ್ಡ ಇತ್ತೆ ಮಲ್ಪವ್ಡು ಆ ಜೋಕ್ನು ಸೊ ಐ ಯು ರೆಡಿ ಬಾಬಾ ಕಿಂಡರ್ ಜಾಯ್ ತಿನ್ನೊಂದುಲ್ಲೆ ವೇಸ್ಟ್ ಆಫ್ ಮನಿ ಸಾನಕ್ ಪೋದು ಬತ್ತಿ ಟಾಯ್ಲೆಸ್ ದಯಪಂಡ ಟಾಯ್ ವೇಸ್ಟ್ ಆಯ್ತೊಟ್ಟು ತಿಕ್ಕೊಂಡತೆ ಆ ಟಾಯ್ದ ಆಸೆಗೂ ಕಿಂಡರ್ ಜಾಯ್ ದೆತ್ತೊನೊಚ್ಚಿ ಅದು ಸ್ಟ್ರಿಕ್ಟ್ ಅದ ಏನೋ ಡ್ಯಾಡಪ್ ಅಂತೀರಿ ಸೊ ಒಂಚ ಅದು ಟಾಯ್ ಜದಿನ ಕಿಂಡರ್ ಜಾಯ್ ವಾ ಒಟ್ಟು ಕಿಂಡರ್ ಜಾಯ್ ತಿಕ್ಕಂಡ ಆಂಡತ ಇಡೇ ಬಲೆ ಮೋನೆ ತೊಚ್ಪಾಲೆ ಈ ತುದ್ದದ ಕುಂಕುಮ ಪಾಡ್ದಿತ್ತೇರು ಮಮ್ಮಿ ಆಯ್ಕೆ ಪಣೇನ ಮದರ್ ಇನ್ ಲಾ ತುಲೆ ಅವೇನು ಒರಿಸ್ ಆಯ್ ಗಂಧ ఒక ಕುಂಕುಮದಾಲ ಇತ್ತು ನಾವೇನು ಮುಂಡರ್ದು ಎತ್ತದು ತಿಂದು ಬಿಡ್ಪೆ ಗಂಧ ಆಯ್ನ ಫೇವ್ರೇಟ್ ಆಯ್ ಮೂಳ್ ಪಾಡು ನೆಡ್ದಿಚ್ಚವೇನು ತಿನ್ಪುನು ಎನ್ನ ಮಂಡೆ ಎನ್ನ ಮುಂದೆ ಇತ್ತಿನಲ್ಲ ಪ್ರಸಾದ ಅಂತ ಎತ್ತದು ತಿಂಪೆ ಆಗ ಇಷ್ಟ ಅವು ಟೇಸ್ಟ್ ಇಪ್ಪುನ ಅಂದತ್ತ ಬಲೆ ಅದೇ ಶೋರ್ ಆಂಡ ಕುಂಕುಮ ತಿನ್ನರೆ ಬಲ್ಲೆ ಆಕ್ಚುಲಿ ಐಟ್ ಕೆಮಿಕಲ್ ಉಪ್ಪುಂಡು ತಿನ್ಪುಜೆ ಅನ್ಬಿಟ್ಪುಜೆ ಬಟ್ ಇನ್ನಿತ ಕುಂಕುಮನು ತಿಂತಾಯ್ ಐಟ್ ಕೆಮಿಕಲ್ ಉಪ್ಪುಂಡು ಬಾಲೆ No problem. What no problem? ಉಪ್ಪುನ ಐಟ್ ಕೆಮಿಕಲ್ ಮಸ್ತ್ But it is tasty. ಗಂಧ ಪಂಡ ಆತಿಷ್ಟ ಅಬೊಕ ದೇವಸ್ಥಾನ ಪೂರ ಪೋನಗ ಕೆಲವರ ಬಯ್ಯದ ಪೊರ್ತು ತೀರ್ಥ ಕೊರ್ಪುಜರತ್ತೆ ದೇವಸ್ಥಾನ ಪೂರ ಇಂಬೆಗು ಫುಲ್ ಟೆನ್ಷನ್ ಅಮ್ಮ ತೀರ್ಥ ಕೊರ್ತುಜೇರು ಅಂತ ತರೆ ತಿನ್ನೊಂದು ಫ್ಯಾಟ್ ಬಂದು ಪೆಕ್ತೆ ತೀರ್ಥ ಕೊರ್ಪುಜೆ ಬರ ನಾನು ಅದಿದ್ದೊಂದು ಒಂದು ತೀರ್ಥಲ ಬೋಡು ತೀರ್ಥ ಎಂಕು ಮಿನಿ ಮರತು ಪೋಡಲ್ಲ ಆಯ ಮಂಡೆ ನೆನಪು ಪುಂಡು ತೀರ್ಥ ಬೋಡೆ ಬೋಡು ತೀರ್ಥಲ ಗಂಧಲ ತಿನ್ನರೆ ಏರಾಂಡಲ ತಿಂಡಿ ಬೇತೆ ತರತ ಪೂರ ಫೇವ್ರೇಟ್ ಅಂತ ಬಂದ್ಬೇರೆ ಪರರೆ ವಾವ್ ಏನೋ ಮಿಸ್ಟೇಕ್ ಫೈಂಡ್ ಔಟ್ ಮಂತೆ ಗ್ರೇಟ್ ಇದೆ ನೋಟಿ ಜೋಕ್ ಮಾಡ್ಬೋಡು ಗೊತ್ತುಂಡೆ ಆರ್ ಯು ರೆಡಿ ಮಮ್ಮ ಫುಲ್ ಸಪೋರ್ಟ್ ಇರೇಗೆ ಯಾನ್ ಏಪ್ಲೈರಿಗೆ ಸಪೋರ್ಟ್ ಮಾಡ್ಬೇ ಬಂದ್ಪರ್ ನೋ ಅವ ಏನ್ ಶಮಾನ್ ಪೂಜಾರ್ ತೂಪೆ ಮಲ್ತುಜಾಡ ಓದ್ಲೆ ಒಂಚ ಜೋಕ್ ಮನ್ಪುಲೆ ದಿನ ಬುಕ್ ದೇತೊಂದು ಓದ್ಲೆ ಮನ್ಪರತ ಡನ್ ಇದು ಮನ್ಸದ್ ಬುಡ್ಕ ನಮ್ಮ ಬೇಗ ಒಂದು ವ್ಲಾಗ್ ಅತ್ತೆ ಒಂದು ಎಲ್ಲೆಗಾಡು ಇದೊಂದು ಜೋಕ್ ಮನ್ಪುಗ ಡನ್ ಎಲ್ಲಿಯ ಜೋಕ್ ಬಾಬಾ ಎಲ್ಲಿಯ ಜೋಕ್ ಅವು ಮಂಡೆಗೆ ಬತ್ತಿಕೂಲ ಅವನ್ ರಪಕ್ಕ ಮಂತು ಬಿಡೋಡು ಒಂಜ ಬರೆದಿ ಒಡಿಜಿನ ರಪಕ್ಕ ಮಂತು ಬಿಡೋಡು ಬರೆದು ದಿಯರೆ ಇಜ್ಜಿ ರಪಕ್ಕ ಒಂಜಿ ಮಂತು ಬಿಡ್ಕ ದಾಯಪಂಡ ಜಸ್ಟ್ ವಿದಿನ್ ಅ ಮಿನಿಟ್ ಆಪುನಂಚಿನ ಜೋಕ್ ಅವೇನ್ ಮನ್ಪುನ ಇಟ್ಟೆ ಸೊ ಮಲ್ಪುಗ ಐತೆ ಹೆಂಗ್ ಗೊತ್ತುಜಿ ಯಾನೈತೆ ಮಂತದ್ದು ಫಸ್ಟೇ ಪಾಡ್ವೇನ ಬುಕ್ಕ ಪಾಡ್ವೇನ ಅಂತ ಗೊತ್ತುಜಿ ಒಟ್ಟು ಈ ಜೋಕು ನಂತು ಡೆಫಿನೆಟ್ಲಿ ಮನ್ಪುಡು ಸೊ ಇನಿ ಫ್ರೈಡೇ ಬೇಗ ದೀಪ ಪತ್ತಾಡು ಪೊರ್ತಾತುಜಿ ನನಲ ಒಂಜಿ ಒಂತೆ ಪೊರ್ತುಂಡು 50 ಮಿನಿಟ್ಸ್ ಆದ್ಮೇಲೆ ಶಂಕನು ಇತ್ತೆ ಆಯೆ ದೀಪನು ಏನ ಎಂಕ್ ಪತ್ತಾರೇನೆ ಬಿಟ್ಪುಜೆ ಆಯನೆ ಪತ್ತವನು ಪೂರ ಕಲ್ತದೆ ಇತ್ತೆ ಮಾತ್ರ ಎಂಕ್ ಪೋಡಿಗೆ ದಾದ ಬಂಡ ಎಣ್ಣೆ ಪೂರ ಚಲ್ಲದು ಎಂಕ್ ಒಂಜಿ 4 ಬೇಲೆ ಕೊರ್ಪೆನ ಅಂದು ಎಂಕ ಒಂಜೆ ಟೆನ್ಷನ್ ಎಣ್ಣೆ ಚೂರು ಕಡಿಮೆ ಇತ್ತಂಡ ಆಯ್ಡ ಬಿಟ್ಪೆ ಓಕೆ ಪತ್ತಾವನ ಎಣ್ಣೆ ಫುಲ್ ಇತ್ತನ ಬಿಲ್ಕುಲ್ ಬುಡಾಯ್ ಬೊಕಾಯಕ್ ದೆಪ್ಪರೆ ಆವಂದೆ ದುನ್ನ ಅದು ಎಣ್ಣೆ ಪೂರ ಚಲ್ಲದು ಎಣ್ಣೆಲ ವೇಸ್ಟ್ ಎನರ್ಜಿಲ ವೇಸ್ಟ್ ಎಣ್ಣೆ ದೆಪ್ಪರೆ ಏತು ಪೊರ್ತಾವು ಮಲ್ಲ ಕೆಲಸ ಆವು ಸೊ ಯಾನ್ ದೀಪ ಎನರ್ಜಿಲ ಶೋಕು ಪೊರ್ಲುಡ್ ದೀಪುನ್ ಬಾಲೆ ದಾಲ ಟೆನ್ಷನ್ ಇಜ್ಜೆ ದೀಪಾವಳಿ ಎಂಕುಲ್ ಪೂರ ಆಬ್ಸೆಂಟ್ ಪುನಃ ಟೈಮ್ಗೆ ದೀಪದಿಯರ ಯಾವನಿನ ಟೈಮ್ಗೆ ಆಡೆ ಶೋಕುರ್ ದೀಪಾವಳಿ ಕಲ್ಪಾಂಡ ಎಡ್ಡೆ ಇಟ್ಸ್ ಗುಡ್ ಆಕ್ಚುಲಿ ಓಕೆ ಖುಷಿ ಪಿದಾಯ್ಡು ಉಂಡು ಪಾಪ ಅವೇನ್ ಬುಡರೆ ಆಪುನೆ ಇಜ್ಜೆ ಹೆಚ್ಚೈತೆ ವೆಯ್ಟ್ ಬಾಬಾ ಪನ್ ಎಂಕಲ್ನ ಫ್ಯಾಮಿಲಿಡ್ ಏತು ಜನ ಶಂಕೋದ್ವೇರ್ ದಾಯಗಿರಿಗೆ ಶಂಕೋದರೆ ಬರ್ಪುಣಂದ ಸದ್ಯಗಿರೋರಿಗೆ ಗುಡ್ ಬಿಗ್ಗಜ್ಜಲ ಓದ್ತೀರಿ ಓಕೆ
ಓಕೆ ಖುಷಿನ್ ದಾದೆ ಗೊತ್ತುಂಡೆ ಜಾಸ್ತಿ ಹೆಚ್ಚೈತೆ ಬುಡರೆ ಆಪುಜಿ ಕಟ್ಟದೆ ಪಾಡ್ದು ದಾಯ್ಪಂಡ ಇಡೀ ದಿನ ಬರ್ಸ ಬರೋದು ಪುಣತೆ ಅವೇನ್ ಬುಂಡ ಚಂಡಿ ಆಪುಂಡ ಆ ಗೇಟ್ ದಲ್ಪ ಪೂರ ಪೋದು ಚಂಡಿ ಅದು ಬರ್ಪುಣಿ ನೀ ಕಾಣೆ ಫುಲ್ ವೆಟ್ಟಿತ್ತು ನಾನು ತೂಂದಿಪ್ಪು ನಾವೇನ್ ಮುಲ್ಪ ಕ್ಯಾಮರಾ ಅಬ್ಸರ್ವ್ ಅಂತಂದುಲ್ಲೆ ದಾದ ಮಲ್ತೊಂದು ಪೋಕ್ ಐಕ್ ಬುಡಂದೆ ಇತ್ತೆ ಒಂಚೂರು ತರ ಆತುಂಡು ಒಂಚೂರು ಕಡಿಮೆ ಉಂಡು ಬರ್ಸ ದೀಪ ಪತ್ತಾಯ್ದು ಬೊಕ್ಕ ಬುಡ್ಪೆ ಅವೇನಂತೆ ಫುಲ್ ಬುಡ್ದು ಬುಡ್ಪ ಅವು ಬರ್ಸಕ್ ಚಂಡಿ ಆಪುನ್ ಬರ್ಸ ಬರಡು ದೊಂಬುಡ್ಪೋದು ದೊಂಬುಡ್ ಕುಲೋನ್ ಮಾತೆ ನಾವು ದುಂಬು ಕಾಯರೆ ಅಂಚಪೋದು ಬರ್ಸಾಡ್ಲ ಇಂಚ ಗೇಟ್ ದಲ್ಪ ಕುಲೋನ್ ಫುಲ್ ಚಂಡಿ ಆಪುನ್ ಐಕೆ ಅವೇನ್ ಬುಡ್ಪನ ನೆಚ್ಚಿ ಸೊ ಇನ್ನು ಒಂಚೂರು ಬೇತೆನೆ ಬ್ಯಾಕ್ ಗ್ರೌಂಡ್ ತಗೊಂದಿಲ್ಲ ನಾನು ಕ್ಯಾಮರಾನು ಟ್ರೈಪಾಡ್ ಫಿಕ್ಸ್ ಮಾಡ್ತಿದ್ದು ಜಸ್ಟ್ ಇಂಚ ದೀದು ಬಿಡ್ತೆ ಸೋಫಾಡು ಸೊ ನಮ್ಮನ್ನು ಡೌನ್ ವರ್ಡ್ಸ್ ಓಕೆ ಪೊಕ್ಕದಾದ ಬಲ ವಿಷಯದಾದ ನಮ್ಮನೆ ಚಾಟಿಂಗ್ ಆದ ಉಂಡು ಅದ chatting vlog and chit chatting vlog joke man parate you ready let's do it now let's do it enna dialogue ella dialogue tulu bale kannada la attu it's tulu is my language and pan par aida kende aida and masti sala kende bale in bangalore panda mast ishta bale na favorite place dai panda and monen botte paigoskara 2 ಗಂಟಲ ಗೊತ್ತಿತ್ತು ಜಿನ ಪನೊಂದುಲೇನ ಇದೆ ಬ್ಯಾಂಗ್ಳೂರ್ ಇಷ್ಟನಾ ಮ್ಯಾಂಗ್ಳೂರ್ ಇಷ್ಟನಾ ಕೇಂದ ಪಲ್ಲೆ ಬಾಲೆ ಬೋತ್ ಇಜ್ಜಿ ಐ ಆಕ್ಚುಲಿ ದಾದ ಪನ್ಪೆ ಗೊತ್ತುನೆ ಅಮ್ಮ ಯಾನ್ ಏಪ್ಪಲ ಮ್ಯಾಂಗ್ಳೂರ್ ಯಾನ್ ಕುಡ್ಲದಾಯ ಯಾನ್ ತುಳುತಾಯ ಯಾನ್ ಪನ್ಪೆ ಇನಿ ಚೇಂಜ್ ಆಂಡು ಡೈಲಾಗ್ ಇತೆ ಪನ್ಲೆ ಸತ್ಯ ಪನ್ಲೆ ಬ್ಯಾಂಗ್ಳೂರ್ ಇಷ್ಟನಾ ಏಪಲ್ ಟ್ರೂ ಪೋಡು ಎಂಗಲ್ಲ ಹರ್ಟ್ ಆಪುಜಿ ಐಟ್ ಹರ್ಟ್ ಆಪು ನಂಚಿನ ದಾಲ ಇಜ್ಜಿ ಪನ್ಲೆ ಬ್ಯಾಂಗ್ಳೂರ್ ಇಷ್ಟನಾ ಮ್ಯಾಂಗ್ಳೂರ್ ಇಷ್ಟನಾ ಮ್ಯಾಂಗ್ಳೂರ್ ಈಗಿನ ಕನ್ನಡ ಪೂರ ಅರ್ಥ ಪೂಜಮ್ಮ ಪತ್ತೆ ಇವಾಗ ಕನ್ನಡ ಸಬ್ಜೆಕ್ಟ್ ಓದಿನಾಗಲ್ಲ ಅತ್ತೆ ಕೊಂಚ ತರ ಕಿರಿಕಿರಿ ಆಪುಂಡು ಕನ್ನಡ ಅಂತ ಪಾತೆರೆಲ್ಲ ಕಷ್ಟ ನಾನು ಏಪ ಕಲ್ಪರೆ ಏನಾಯ್ಕ ಪನ್ಪೆ ಕನ್ನಡ ಕಲ್ಪು ಬಲೆ ಅಪ್ಪ ಗೊಂಜಿ ಮನ ಸ್ಪಷ್ಟ ಆಪುಂಡು ಪೂರ ಲ್ಯಾಂಗ್ವೇಜ್ ಲಬ್ಬರ್ ನಾಲೆಲ್ಲ ಒಂತೆ ಸ್ಪಷ್ಟ ಆಪುಂಡು ಕನ್ನಡ ಕಲ್ಪೋಡತ್ತೆ ಬೋರ್ಡ್ ಆಪುಂಡು ಶಾಲೆ ಕಲ್ಪರೆ ಬೋಡು ಪಾದೇತೆ ಕಲ್ನೊಟ್ಟು ಕಾನ್ವರ್ಸೇಷನ್ ಮನ್ಪರೆ ಬೋಡು ಕಲ್ಪು ಅಂತ ಪನ್ಪೆ ಆಗಿ ಇಂಟ್ರೆಸ್ಟ್ ಏಜಿ ಕನ್ನಡ ಕಲ್ಪರೆ ದಾದ ಮನ್ಪು ತುಳುವೇ ಇಷ್ಟ ಬಲೆ ಬೊಚ್ಚಿ ಬಲೆ ಹಾಯ್ ಪನ್ ಪೂಜ ವೈ ಗೊತ್ತಿತ್ತು ನಾ ಹಾಯ್ ಪಂತು ಬತ್ತದು ಬಿಡು ಬಲೆ ಅವೈಕು ಪೋಡೆ ಪಾಯ್ನಿ ಗೊತ್ತುಂಡೆ ಬಲೆ ಇಡಿ ಪನ್ಪೆ ಹೌದಾದ ಮಲ್ತಿನ್ ಗೊತ್ತುಂಡೆ ಪುಚ್ಚೆ ಯಾನ್ ಎಕಡೋರ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾಂದಿ ಇಂಚಿ ಕ್ಯಾಮರಾ ದಿ ಪಾತಿರೊಂದಿತ್ತೆ ಅವ್ ಬೈದಿ ನನಗೆ ಗೊತ್ತು ಬುರ್ಕ ಬತ್ತು ಮುಳ್ಳು ಆಗಿದ್ದೀನಿ ಅದು ಯಾನ್ ಕ್ಯಾಮರಾನ ಆಫ್ ಮಂತದು ಪಿರಾ ಇಂಚಿ ಅವರ ಸ್ಟಾರ್ಟ್ ಮಾಡ್ತೀನಿ ಯು ನೋ ದ್ಯಾಟ್ ಎಂಗ್ಲೋಟ ಮಮ್ಮಿನ ರೂಮ್ ಪೋನ್ ಲೇತ ಬಲ ಮಮ್ಮಿ ಒಕ್ಕ ಇಂಕಲ ಹಾಕುವೆ ನಿಕ್ಕಲ ಹಾಕುವೆ ಅವು ಪುಚ್ಚಿಗೆ ಬೂರು ನ್ಯಾನ್ ಪುಚ್ಚೆ ಪಣ್ಣಿ ನ್ಯಾನ್ ಜಸ್ಟ್ ಆಜಾ ಬೇಟಾ ಆಜಾ ಬೇಟಾ ಹಿಂದಿ ಕಲ್ತದ್ ಬಾರಿ ಕಷ್ಟ ಆಡಿದ್ದೆ ಎಂಕ್ ಹಿಂದಿ ಸರಿ ಬರ್ಪುಜಿ ಬಟ್ ನಮಗೆ ಶೋಕ್ ಪಾತಿರ್ವಿ ಹಿಂದಿ ಗೊತ್ತುಡೆ ಓಕೆ ಏತ್ ಪಾತಿರಿ ಯಾನು ಇದೆಂಕು ಇದದಾಲ ವಿಲೇಜ್ ಒಂಚೂರು ಟಿವಿ ತುಪ್ಪೆ ಬೊಕ್ಕ ದೀಪ ಪತ್ತಾವೆ ಬೊಕ್ಕ ಏನ ಸೀರಿಯಲ್ ಪೂರ ಸ್ಟಾರ್ಟ್ ಆಪುನ್ ಸೀರಿಯಲ್ ಸ್ಟಾರ್ಟ್ ಮಂತು ಪಣ ತುಪ್ಪೆ ಬೊಕ್ಕ ಪಿರೋರ ರೈಸ್ ಬೋಡಿತ್ತಿನ ರೈಸ್ ದೀಪೆ ಕಜುಪುಲೆನ್ he's trying to fool me ఒక కజుపులేన్ పూర బెచ్చ దీపే బొక్క ఫిష్ ఉండు బొక్క ದಾದ ಉಂಡು ಓರರ ಆಮ್ಲೆಟ್ ದಾಲ ಮಂತ್ ತಿಂಪ ಸೊ ರಾತ್ರಿದ ಬೊಕ್ಕ ಪಿರ ಅವು ಉಂದು ಪೂರ ದೆಕ್ಕುನು ಕಿಚನ್ ಕ್ಲೀನ್ ಮನ್ಪುನು ಬೊಕ್ಕ ಜೆಪ್ಪು ಶೋ ಕೊಡೆ ರಾತ್ರಿ ಮೋನೆ ದೆಕ್ಕದು ಜೆಪ್ಪುಲೆ ಇಂಕೊಂಜಿ ಬ್ಯಾಡ್ ಹ್ಯಾಬಿಟ್ ಇತ್ತುಂಡು ಯಾಂದು ರಣದ ಫಂಕ್ಷನ್ ಪೋದು ಮೇಕಪ್ ಇಡಿತ್ತು ಅವೇ ಮೇಕಪ್ ಜೆತ್ತೊಂದಿತ್ತೆ ಮೋನೆನ್ನೇ ದೆಕ್ಕೊಂದಿತ್ತು ಜಿ ಬಟ್ ಇತ್ತೆ ಏನ ಸ್ಕಿನ್ ಪೂರ ಒಂದು ಡ್ಯಾಮೇಜ್ ಆಗಿ ಬೊಕ್ಕ ಏನ ನೀಟ್ ಅದ್ ಮೋನೆ ದೆಕ್ಕದ ಜೆತ್ತೊಂದುಲ್ಲೆ ಇಜಿನ ಅಂಚನೆ ಜೆಪ್ಪುನ್ ಕಾಣೆ ಲಕ್ಕನಗಲ ಅವು ಲಿಪ್ಸ್ಟಿಕ್ ಐಲೈನರ್ ಮೇಕಪ್ ಪೂರ ಅಂಚನೆ ಒಂಜಿ ತರ ಹೀರೋಯಿನ್ ಲಕ್ಕಿನ ಲೆಕ್ಕ ಲಕ್ಕೊಂಡಿತ್ತೆ ಇತ್ತ ದೆಕ್ಕುವೆ ಸೊ ರಾತ್ರಿ ಮೋನೆ ದೆಕ್ಕದ ಜೆಪ್ಪುಲೆ ಓಕೆ ವಾಟ್ ಇಸ್ ದಿಸ್ ಕುಂಕುಮ ದೇವಾ ಕುಂಕುಮ ವಾಟ್ ಇಸ್ ದಿಸ್ ಹೂ ಗೇವ್ ಯು It was at the sit-out. ಉಂಟು ದೂರ ದಾಯಿಕ್ ಬೋಡಾದಿ ಮಮ್ಮಿನ ಫಾಲೋ ಮನ್ಪೋ ದಾ ಪೋಚಿ ನೋ ದಾಯಿಕ್ ಬೋಡಾದ್ ಫಾಲೋ ಮನ್ಪೋಡಿತ್ತೆ ಫಾಲೋ ಮನ್ತೊಂದು ಪೋಪುನ ಗೇಮಾ ಏಯ್ ಪೋಚಿ ಇತ್ತೆ ಪೋಂಡ ಒಂಜಿ ಆಪ್ಷನ್ ಉಂಟು ನಿಂಗೆ ಪೋಂಡ ಓದು ಅಂದ್ ಫಾಲೋ ಮಂತೊಂದು ಪೋಂಡ ಗೇಮ ನಿನ್ನ ಬೊಚ್ಚಿ ಬಾಲೆ ಬೊಚ್ಚಿ ನೋ ಟಿವಿ ತೂಲೆ ಇರೆಗ್ ಬೋರ್ಡ್ ಇತ್ತಿನ ಶೋಕದ ವಿಡಿಯೋ ತುಲೆ
ಇರೆ ಗೊಬ್ಬರ ಏರ್ಲ ಇಚ್ಚಿರಾ ಯಾನ್ ಗೊಬ್ಬರ ಇರೊಟ್ಟು ಇಂಡೋರ್ ಖಾಲಿ ಔಟ್ಡೋರ್ ಇಜ್ಜಿ ಕ್ರಿಕೆಟ್ ವಾಲಿಬಾಲ್ ಫುಟ್ಬಾಲ್ ಥ್ರೋಬಾಲ್ ಪೂರ ಗೊಬ್ಬರ ಆಪುಜಿ ಲೂಡೋ ಗೊಬ್ಬುಗ ಲೂಡೋ ಬೊಚ್ಚಿ ಬಾಲೆ ಬೊಚ್ಚಿ ನೋ ನಮ್ಮ ಲೂಡೋ ಗೊಬ್ಬುಗ போதாண்டு ಆ ರೀಚ್ ಆದಾಂಡು ನನ್ನ ಈತು ಪೊರ್ತು ಕೂಡ ನಡಪರೆ 5 seconds ದ ಸಾದಿಗ್ ಯಾನ ಎಲ್ಲ ಪಾತೆರೆ ಶುರು ಅದು 2 minutes ಅಣ್ಣ ಆರು ಮುಟ್ಟುದು ಅರ್ನ ಬೇಲೆ ಅದು ಪಿತ್ತೆ ಬೊಚ್ಚಿ ಬಾಲೆ ದಾದ ಎಲ್ಲ ಫಸ್ಟ್ ಸ್ಟ್ಯಾಂಡರ್ಡ್ ನಿನ್ನ ರಿಯಲ್ ಬುಲ್ಪುನ ತೊಚ್ಪಾವ್ ಪೊರ್ಚಿ ಬಾಲೆ ದಾಯಕ್ ಬೋಡು ಪನ್ ದಾಯಕ್ ಬೋಡು ರೀಸನ್ ಪನ್ ಜಸ್ಟ್ ಪೋಪುನು ಅಲ್ಪ ಎಕ್ಕಲುನು ನೆರಡೆ ತಿನ್ಪುನ್ ಬರ್ಪುನು ಆ ತೂರು ದಾದ ತಿಕ್ಕು ನಡಿ ಮುಟ್ಟ ಪೋದ್ನಿ ಕಿಂಚ ನಿಲ್ಕುವ ಈ ತೆಲ್ಪ ಬರ್ಪ ಬೊಕ ಬರ್ತೀರ